சாதன சாதித்தே கை கூட்டாண்டு கரைஞ்சகு படக்கை காலாண்டு காலுக்கு போவண்டே கிடைஞ்சே தனக்கொண்டே தனக்கொண்டே கிடைஞ்சே போண்டில் மாறாதே ஓடி கருடு கரைஞ்சே மாறி கலவண்டே ஓடி கருடு கரைஞ்சே மாறி கரடண்டா பாரத கண்ட தந்தே கிடைஞ்சே பஞ்சி மல தொண்டே முடித கண்ட தந்தே கிடைஞ்சே தண்டே இரும்பூண்டோ கோதுப்பாடு கடைஞ்சே கூலி சிறுவாயே ஓடி காலுடு கலைஞ்சே மாறி கலவண்டே ஓடி காலுடு கலைஞ்சே மாறி கலடண்டா ಆಯ್ದ ಗುರ್ತೆತ್ತನ ಈ ಬನ್ನೆಡೆ ಹೋವಾಡ ಚಲ ಗುರ್ತೆತ್ತನ ಈ ಬೇರೆಡೆ ಹೋವಾಡ ಕಂಜಿ ಗುರ್ತೆತ್ತನ ಈ ಮಗಾಯಿ ಮಾರಾಲ ಕಡಮನಿ ಗುರ್ತೆತ್ತನ ಈ ಗಡಾಲ ಮಾರಾಲ ಓಡಿ ಕಲಡು ಕಲೆಂಜೆ ಮಾರಿ ಕಲೆ ಒಂದೇ ಓಡಿ ಕಲಡು ಕಲೆಂಜೆ ಮಾರಿ ಕಲಡಂಡ ಅಂತರ ಬಲಿ ಕಟ್ಟಿ ಕಡೆಂಜೆ ಆಕಾಶ ಬಲಿ ಕಟ್ಟಿ ಕಲೆಂಜೇನ ಕಡೆಂಜೆ ರಾಮಗೇನ ಆಯಂದರ ಸುಮಗೆ ಕಲೆಂಜೆ ಸೋಗೊಡು ಮುಟ್ಟೊಂಡೆ ಕಲೆಂಜೆ ಮಾಯೋಡು ಬಲತೊಂಡೆ ಮತ್ತೆ ಕಾಲಾಂಡು ಕಲೆಂಜ ಪೈನಾಜ ರಾಯೋಡು ಕಾಲಕ್ಕೆ ಬೋಲಾಡು ಕಲೆಂಜ ಜೇಲಿಗೆ ಮೇಲಾಡು ಚಿ ಮೀಸಾಡು ಕಲೆಂಜ ಕೇಸರಿ ಕಟ್ಟಾಡು ಆಗುವುದು ನಂದ ಕಲೆಂಜೆ ಆಟಿ ಮುಪ್ಪದಿನ ಕಲೆಂಜೆ ಮಾಮಿ ಇಲ್ಲಾಡು ಸೋನಾ ಮುಪ್ಪದಿನ ಕಲೆಂಜೆ ಮಗಾಲು ಇಲ್ಲಾಡು ಉಡಾರ ಹುಲ್ಲೊಂಡೆ ಕಲೆಂಜೆ ಸಾಧನ ಸಾಧಿತೆ ಕೈ ಕೂಟಾಡು ಕರೆಂಜಗ ಬಡಕೈ ಕಾಲಾಡು ಕಾಲುಗು ಹೋವಂಡೆ ಕಡೆಂಜೆ ತನಕೊಂಡೆ ಕಡೆಂಜೆ ಬೋಂಡೆಲು ಮಾರಾದೆ ಓಡಿ ಕರುಡು ಕಡೆಂಜೆ ಮಾರಿ ಕಲವಂಡೆ ಓಡಿ ಕರುಡು ಕಡೆಂಜೆ ಮಾರಿ ಕರಡಂಡ ಭಾರತ ಕಂಡೆ ತಂದೆ ಕಡೆಂಜೆ ಪಂಜಿ ಮಲ ತೊಂಡೆ ಮೂಡಿದ ಕಂಡೆ ತಂದೆ ಕಡೆಂಜೆ ತಂಡೆ ಇರುಂಬೂಂಡು ಕೋದುಪ್ಪಾಡು ಕಡೆಂಜೆ ಕೂಲಿ ಚಿರುವಾಯೇ ಓಡಿ ಕಾಲುಡು ಕಲೆಂಜೆ ಮಾರಿ ಕಲವಂಡೆ ಓಡಿ ಕಾಲುಡು ಕಲೆಂಜೆ ಮಾರಿ ಕಲಡಂಡ ಆಯ್ದ ಗುರ್ತೆತ್ತನ ಈ ಬನ್ನೆಡೆ ಹೋವಾಡ ಚಲ ಗುರ್ತೆತ್ತನ ಈ ಬೇರೆಡೆ ಹೋವಾಡ ಇಂಕ್ಲಾ ಕುದರ್ ಬನ್ನಿ ಇಂಕ್ಲಾ ಎನ್ನ ಕುದರ್ ನಮಿತ್ರಾಜ್ ನಮ್ದು ಬೇರೆ ಆಟಿಕಂಜಿ ಪಡೆದ ಕೌಶಿಕಿ ಆರು ಶರತ್ ಬಂದು ಇಂಕ್ಲ ಊರು ಕುತ್ತಾರಡು ಅಂಚ ಇಂಕ್ಲು ವರ್ಷ ಆಟಿಕಲಂಜಿ ಇಂಕ್ಲ ದುಂಬುಡ್ದು ಹಿರಿಯಾಕ್ಲಿನ ಪತ್ತಿನ ಇತ್ತೆ ಮಲ್ತೊಂದು ಫೋನ್ ಇತ್ತಿರು ಊರೂರು ಅಂಚ ಹಿರಿಯಾಕ್ಲಿಗೆ ಇತ್ತೆ ಕೆಲವು ಇಂಚ ಪರಿಯರ್ ಕೂಡ ಅಂಚ ಬಂದದ್ದು ಎಂಕ್ಲು ಇತ್ತ ಹಿರಿಯಾಕ್ಲ ಕಟ್ಟಲಂಜಿ ಸುಲ್ನಾಡದ ಸಂಪ್ರದಾಯ ಒರಿಯೂರು ಬಂದದ್ದು ವರ್ಷ ಎಂಕ್ಲು ಗ್ರಾಮದ ದೈವನ ಪೂರ ಆಶೀರ್ವಾದ ಹಿರಿಯಾಕ್ಲ ಪೂರ ಆಶೀರ್ವಾದ ತಂದು ಊರು ಪೋಪ ಅಂಚ ಆಟಿಕಲಂಜಿ ದಾದ ಬಂದಾಂಡ ಆಟಿ ತಿಂಗಳು ದೈವಲಿಗೆ ಸೇವೆ ಬಂದು ತುಳುನಾಡದ ಮನ್ನಡು ಓಲ್ಲ ಆಪುಜಿ ಅಂಚ ಬಂದದ್ದು ಅಪಗಂಡ ದೈವನ ಸೇವೆ ಅಪ್ಪಜಿನಾಂಡ ಊರು ದಟ್ಲಿಗೆ ಬಾರಿ ಮಲ್ಲ ಕಷ್ಟ ಬಂದ ಇಂಚ ಬಂದ ಪ್ರತಿಯೊಂದು ಇಕ್ಲ ಒಯ್ಕಲ ಅಕ್ಲೆಗೆ ತಿನ್ಪುನ ಕೆಲಸ ಆಗೋದು ಮಲ್ಪನ ಉದ್ಯೋಗ ಆಗೋದು ಮಾತಕ್ಲ ಕಷ್ಟ ಅಪಗ ಆ ಪೊರ್ತರು ಕಷ್ಟ ಪಡಿಯರ ಮಲ್ಪಡ ಬೋಡಾದು ಈಶ್ವರ ದೇವಿಯರಿ ಒಂಜಿ ಪೊರ್ತುಡು ಊರದ ಮಾರಿನ ಪೂರ ಕಲೆಯರ ಬೋಡಾದು ಸೀಕ ಆಟಿ ತಿಂಗಳು ಮಸ್ತ್ ಸೀಕ ಸಂಕಟ ಪೂರ ಮಸ್ತ್ ಬರ್ಪುಣ ಆಟಿ ತಿಂಗಳು ಐಕ್ ಬೋಡಾದು ಊರದ ಮಾರಿನ ಕಲೆಯರ ಬೋಡಾದು ಈಶ್ವರ ದೇವಿಯರ ಹೊರ ಬರಟ್ ಆಟಿ ಕಲೆಂಜನ ಊರು ಗುಜಪುಡಾದು ಇಲ್ಲಿ ಪೋದು ಆಟಿಗರಂಜಿ ನಲ್ತುನಾಂಡ ಇಲ್ಲುಗ್ ಬೈದಿಂಜಿರ ಮಾರಿ ಮಾಗನೆ ಅವಿ ಸೈತಿಸಲಿ ಪೂರ ದೂರ ಆಪುನ ಪಂಡದು ಹಿರಿಯ ಕಟ್ಲ ಪ್ರಕಾರವದು ಇಂಕ್ಲು ಇಲ್ಲಿಗೆ ಪೋದು ಪ್ರಾರ್ಥನ ಪಂಡದು ಆಟಿಕಲಂಜನ ನಲಿಪಾದು ಆ ಇಲ್ಲಡಿತ್ತಿನ ಎಂಚಿನ ಪೂರ ಇತ್ತಿನಲ್ಲ ದೋಷನ ಐನ್ ಪೂರ ಆಟಿಕಲಂಜನ ರೂಪಾಡು ಇಂಕ್ಲು ಐನ್ ಪೂರ ಪತಂದು ಬರ್ತದು ಇಲ್ಲಡಿತ್ತಿನ ಮಾರಿನ ಪೂರ ದೂರ ಮಂತದು ಇಲ್ಲಡಿತ್ತಿನ ಕಿದೆಟಿತ್ತಿನ ಕೈಕಂಜಿಲೆಗೆ ಆವಡಿ ಎಲ್ಲಿಯ ಜೋಕ್ಲೆಗೆ ಅಂಚ ಮಲ್ಲಾಕ್ಲೆಗೆ ಅವಡು ಹುಷಾರಿಜ್ಜಂದಕ್ಲೆಗೆ ಇಂಚ ಪೂರ ಪೋದು ನಲ್ತಿನ ಹಿಡಿದ ಬಕ್ಕ ಪೂರ ಅದು ಮಸ್ತ್ ಹುಷಾರಾತಿನಕ್ಲು ಇಲ್ಲಡ ಪೂರ ಕೆಲವು ಅಭಿವೃದ್ಧಿ ಇಜ್ಜಂದನಕ್ಲು ಆಟಿಕಲಂಜಿ ಪೋಯಿನ ಹಿಡಿದ ಬಕ್ಕ ಅಭಿವೃದ್ಧಿ ಆತಿನ ಪನ್ಪುನ ಶಾಸ್ತಿ ಸಮೇತ ಇತ್ತೆಲ ಮಸ್ತುಂಡು ಅಪಗಂಡ ಇತ್ತೆ ಕಾಲುಡು ಇಂಕ್ಲು ಒಂತೆ ಸಮಯ ಪೋಂದಿಜ್ಜಂಡು ಐಕೆ ಹಿರಿಯಾಕ್ಲು ಪೋಂದಿತ್ತೀರು ಅಂಚ ನಿಕ್ಲ ಬರಡು ಪಂಡದು ಊರೂರು ಪತ್ರ ಎಂಕ್ಲು ಬರ್ಪೇರು ಪೋಡಾದ ಅಂಚ ಬಕ್ಕ ದೈವಲ ಸೇವೆ ಎಂಕ್ಲು ಬಾಕಿದ ಕೊಡ್ತರು ದೈವಲ ಸೇವೆ ಮನ್ಪುವ ಅಂಚ ಎಂಕ್ಲು ಜಾತ್ರೆ ನಲ್ಕೆದಕ್ಲು ಅಂಚ ಐಕ್ ಬಕ ಪ್ರತ್ಯಂಜಕ್ಲು ಎಂಕ್ಲು ಊರೂರು ಪೋದು ಮಾರಿನ ಕೆರೆ ದೂರ ಮನ್ಪುವ ಅಂಚ ಆಟಿ ಕಡೆಂಜ ನಲ್ತಿನ ಹಿಡಿದು ಬಕ್ಕ ಕೊರ್ಪುನ ಕ್ರಮಲ ಉಂಡು ಅವನ ಎಂಕ್ಲು ಪಾರ್ದನ ಪನ್ನ ಹಿಡಿದ ಬಕ್ಕ ಪನ್ಪ ಮೂವರ್ದ ಸಾಂತುನಿ ಈವರ್ದ ಪೆಲತರಿ ಉಪ್ಪು ಮುಂಚಿ ಪುಲಿ ಮಜ್ಜಿ ಮಂಜಲ್ ಅರಿ ಬಾರ್ ಬಕ ತಾರಾಯಿ ಬಚ್ಚಿರ ಬಜ್ಜಿ ಬಕ ಪನವುದಲ್ಲ ಕಿಂಚಿದ ಇದು ಕೊರ್ಪಿರು
నేను పూರ ಪಸಂದ್ ಬರ್ತದೆ ಇಂಕ್ಲಿಗೆ ಇಲ್ಲಿ ಇಲ್ಲಿ ಪೂರ ಪೋಪ ಐದು ಪಕ್ಕ ಆಟಿಕರ ತುತ್ತ ಐತ ಮಂತ್ರಿ ಪೂರ ತಿರಿತ ನೀನು ಪೂರ ದಕ್ಕಿರ ಪೂರ ಅಲ್ಪ ಅಲ್ಪ ಬೋಡಾಪ್ ನಲ್ಪ ದಕ್ಕಿರ ಪೂರ ದಾಲೆಜ್ಜಿ ಅಂಚೆ ಇಲ್ಲಡೆ ಕನತ ಇನ್ನು ಮಾತ ಜಾಗಕ್ಕೆ ದೀದು ಕಡೆತ ಆಟಿದ ಇಂಕ್ಲೆ ಯಾಪ ಮುಕ್ತಾಯ ಮನ್ಪ ಆನಿ ಕಡೆತ ಉಂಜಿದಿ ನಟು ಮಾತ ನೀನು ಪೂರ ಇನ್ನು ಕಟದಿನ ಇನ್ನು ಪೂರ ಐತ ಮುತ್ತೇಸನ ಪೂರ ಪದ್ಮ ಬೋದು ಸುದೆ ಬರಿಟ್ಟು ಅವೇ ತಿಕ್ಕಿದಿ ಮುತ್ತಿನ ಅರಿಯ ತರ ಇನ್ನು ಮಾತಿರ್ಲ ಪದ್ಮ ಬೋದು ಅಲ್ಪ ದೇವಿರು ಗ್ರಾಮ ದೈವರು ಪಂಡ ಎಂಕ್ಲು ಊರೂರು ಪೋದು ಮಾರಿನ ಪೂರ ಪೋದು ಎಂಕ್ಲು ಪತಂದು ಬರ್ಕೊಂಡು ಅಪಗಂಡ ಮಾರಿ ಪೂರ ಎಂಕಲ್ಡ ಉಪ್ಪುಂಡು ಪನ್ಪ ವಿಚಾರ ನೀನು ಪೂರ ಎಂಕಲು ಒಮ್ಮತ್ತವಾದ ಮಂತದ್ದು ಐದು ಪಕ್ಕ ದೇವಿರ ಗ್ರಾಮ ದೇವಿರ ಪಿರ ಅಂಚಿನ ಪ್ರಾರ್ಥನೆ ಮಂತದ್ದು ದಲಾದಿ ಸುದಿತ ಕೈತಾರಿ ಹೋದು ಮಾತ ಐನು ಪೂರ ತಿಕ್ಕಿದಿಂಚಿನ ಅರಿತಾರೆ ಮಾತ ತಿಕ್ಕುನು ಐನು ಚೂರು ಚೂರು ದೀದು ಅಂಜನ ತುತ್ತ ಮಾತ ದೀದು ಕಡೆಂಜ ಕಟದಿನ ತಾರೆ ಪುರ ಸುತ್ತದು ಒಂಚೂರು ಕುಜಲ್ಲ ಐಕ್ ಒಂಚೂರು ಪುರ ಪಾರ್ದು ಪಂಡ ಎಂಕ್ಲಿತ್ತಿನ ಮಾರಿನ ಎಂಕ್ಲು ದಲಾದಿಗೆ ಸಮರ್ಪಣೆ ಮಂತು ಅಂಚ ಸಮರ್ಪಣೆ ಮಲ್ತು ಪಕ್ಕ ಪೂರ ಊರು ವೈದ್ಯನ ಮಾರಿಗೆ ಪೂರ ದೂರಾಕಾರ ಮನ್ಪುನ ಪಂಪ ಹಿರಿಯಾಕ ಮನ್ಪ ಕಟ್ಟು ಅಂಚ ಎಂಕ್ಲು ಮಾತಿರ್ಲಾಕ್ಲಿ ದುಂಬೂರು ಸತ್ತ ಕೋತನಲಾಕ್ಲಿ ಅಂಚೆಂಚ ವಾಲೆಕ್ಕಚಡ ಊರು ಒಂಜಿ ಕಟ್ಟು ಊರುಡು ಒಂಜಿ ತಿಕ್ಕಿದ ಆಟಿಕಳಂಜನ ವಿಚಾರ ಒಂಜಿ ತಿಕ್ಕಿದ ತೆರಿಪ ಒಂದು ಪೋಪಿರಿ ಎಂಕ್ಲಿಗೆ ತೆರಿಪಾಯಿನ ಪ್ರಕರಣ ಎಂಕ್ಲಿ ಇಂಚ ಊರುಡು ಪೋಂದುಲ್ಲ ಅಂಚ ಮುಲ್ಪ ಎಂಕ್ಲಿಗಿತ್ತೆ ಗ್ರಾಮದ ದೇವಿಯರು ಪಂಡ ಎಂಕ್ಲಿಗೆ ಮುಲ್ಪ ಅಧಿಕಾರಡು ಪುನ ಸೋಮನಾಥ ದೇವಿಯರು ಅವೇ ವಿಷ್ಣುಮೂರ್ತಿ ದೇವಿಯರು ಬಕ ಎಂಕ್ಲಿಗೆ ಈ ಗ್ರಾಮದ ಮೂವಿರು ರಾಜೇಂದ್ರರು ಪಂಜಂದೆ ಬಂಟೆ ವೈದ್ಯನಾಥೆ ಅವೇ ಪ್ರಕಾರದ ಎಂಕ್ಲಿಗೆ ಅಧಿಕಾರಡು ಪರಮಾತ್ರೆ ಸಾರ್ಲ ಪಟ್ಟದಜ್ಜೆ ಈ ಜಾಗ ಎಂಕ್ಲಿಗೆ ಸೇವೆನ ಪೂರ ಎಂಕ್ಲೆ ಮಂತನುಲ್ಲ ಅಂಚ ಎಂಕ್ಲಿ ನನಾತ್ ಪೀಳಿಗೆಗೆ ಎಂಕ್ಲೆ ದುಂಬು ಒಂದು ಒರಿಯೋಡು ಪೋಡು ಪಂಡ ಮಾತಿರ್ಲ ಎಂಕ್ಲೆ ಎಲ್ಲಿರ್ತ ಬತ್ತಿನ ಮಲ್ಲಯ್ಯನ ಉಂಟಲ್ಲ ಮಾತಿರ್ಲ ಒಮ್ಮತ್ತವಾದ ಎಂಕ್ಲು ಮಂತಂದುಲ್ಲ ನನಾತ್ ಮನ್ಪುನ ಯೋಗ್ಯಲ್ಲ ಬಾಗಿಲಾತ್ ಗ್ರಾಮದ ದೇವಿಯರು ಕೊಡುದು ಮಾರಿ ಮಾದನೆ ಸಹಿತಿಸಲು ಮಾತ ದೂರ ಆದ ಮಂತದ್ದು ಗ್ರಾಮದಕ್ಲೆ ಎಡ್ಡೆದು ಊರ್ದಕ್ಲೆ ಎಡ್ಡೆ ಎಂಕ್ಲೆ ಎಡ್ಡೆ ಮನ್ ಪೋಡು ಪಂಡದು ಮಾತಿನ ಪರವಾದಕ್ಕೆ ಏನು ಆಯಂದ್ರ ಸುಮಗೆ ಕಳೆಜೆ ಸೋಗೊಡು ಮುಟ್ಟುಂಡೆ ಕಳೆಜೆ ಮಾಯುಡು ಮಲತುಂಡೆ ಕಾಲಾಂಡು ಕಳೆಜ ಪೈನ ಜವಾಯುಡು ನಾಲ್ಕು ಬೋರಾಡು ಕಳೆಜ ನೀಲಾಡು ಚಿ ಮೀಸಾಡು ಕಳೆಜ ಕೇಸರಿ ಕಟ್ಟಾಡು ಆಗುವುದು ನನ್ನ ಕಳೆಜೆ ಆದಿ ಮುಪ್ಪದಿನ ಕಳೆಜೆ ಮಾಮಿ ಇಲ್ಲಾಡು ಸೋನಾ ಮುಪ್ಪದಿನ ಕಳೆಜೆ ಮಗಾಲು ಇಲ್ಲಾಡು ಉಡಾರ ಕುಲ್ಲುಂಡೆ ಕಳೆಜೆ ಸಾಧನ ಸಾಧಿತೆ ಕೈ ಕೂಟಾಡು ಕಳೆಜಗ ಕೈ ಕಾಲಾಡು ಕಾಲುಗು ಹೋವಂಡೆ ಕಳೆಜೆ ಇಟ್ಟಣ ತಕ್ಕೊಂಡೆ ಕಳೆಜೆ ಬೋಡೆಲು ವಾರಾದೆ ಓಡಿ ಕರುಡು ಕಳೆಜೆ ಮರಿ ಕಳವುಂಡೆ ಓಡಿ ಕರುಡು ಕಳೆಜೆ ಮರಿ ಕರಡನ್ನ ಭಾರತ ಕಂಡೆ ತಂದೆ ಕಳೆಜೆ ಬಂಜಿ ಮಲತೊಂಡೆ ಮೂಡಿದ ಕಂಡೆ ತಂದೆ ಕಳೆಜೆ ತಂದೆ ಕಿರುಮೂಡು ಗೋದುಪ್ಪಾಡು ಕಳೆಜೆ ಕೂಲಿ ಚಿರುವಾಯೇ ಓಡಿ ಕಾಲುಡು ಕಳೆಜೆ ಮಾರಿ ಕಳವುಂಡೆ ಓಡಿ ಕಾಲುಡು ಕಳೆಜೆ ಮಾರಿ ಕರಡನ್ನ ಆಯ್ದ ಗುರ್ತೆತ್ತನ ಈ ಬೆನ್ನಡೆ ಹೋವಾಡ ಚಲ ಗುರ್ತೆತ್ತನ ಈ ಬೇರುಡೆ ಹೋವಾಡ ಕಂಜಿ ಗುರ್ತೆತ್ತನ ಈ ಮಗಾಯಿ ಮಾರಾಲ ನಮನಿ ಗುರ್ತೆತ್ತನ ಈ ಗಡಾಲ ಮಾರಾಲ ಓಡಿ ಕಾಲುಡು ಕಳೆಜೆ ಮಾರಿ ಕಳವುಂಡೆ ಓಡಿ ಕಾಲುಡು ಕಳೆಜೆ ಮಾರಿ ಕರಡನ್ನ ಅಂತರ ಬಲಿ ಕಟ್ಟಿ ಕಳೆಜೆ ಆಕಾಶ ಬಲಿ ಕಟ್ಟಿ ಈ ರಾಜ ಮಂಡೆ ಮಾರಿದ್ದನ ಮೂಡೈ ತಂಡ ಬಾರಾಲ